ಗುಡ್ ಮಾರ್ನಿಂಗ್ ಮಾತಾರಿಗ್ಲ ಎಂಚೋಲ್ಲ ನಿಖಲ್ ಮಾತ ಸೌಖ್ಯದೆ ಇತ್ತೆ ಎಂಗುಲ್ ಪೋಂದುಲ್ಲ ಬ್ರೈಡ್ ರೆಡಿ ಮಾಡ್ಪಾರೆ ಹಾಲ್ಗೆ ಎಕ್ಸಾಕ್ಟ್ ಮೂಜಿ ಕಾಲಾಡ್ ಮೊಕ್ಕೊಂಜಿ ದಾದ ಪನ್ನಗ ಬೆಳ್ತಂಗಡಿ ಇತ್ತು ಕ್ಲೀನ್ ಇಪ್ಪರ ರೀಸನ್ ಮೊಕ್ಕಲೇನಾ ಅಂದ ಪುರಸಭೆ ತಕ್ಕಲು ಅದಿಪ್ಪೊಡು ಮೇ ಬಿ ಒರಿ ಅವಳು ಅರ್ಥೊಂದುಲ್ಲೇರು ಒರಿ ಮೂಲ ಅರ್ಥೊಂದುಲ್ಲೇರು ಎಂಕುಲೊಂಜಿ ಮೂಜಿ ರಡ್ಡು ಮುಕ್ಕಾಲನಾಗ ಲಕ್ಕದ ಅಪ್ಪಗರ್ದಿಂಚಕ್ಕೆ ಏನೊಂದೇ ಉಂಡು ಇಡೀ ರಾತ್ರಿ ಮುಕ್ಕಲು ಅಡಿಪು ನಾನು ಇಂಚ ಪಾಪಲ್ಲ ತೋರ್ಸೋನು ರಿಯಲ್ ವರ್ಕರ್ಸ್ ಮಾತ್ರ ಓಕೆ ನಿಕ್ಲಿಗೆ ನಾನು ಹಾಲ್ಡ್ ತಿಕ್ಕುವೆ ಹಣ್ಣುಗಳೆಲ್ಲ ತರ್ತಿರಲ್ಲ ಕಾಯಿ ಇಲ್ಲಿಂದ ಪೇಂಟಿಂಗ್ ತಂದಾಗ ಸ್ವಲ್ಪ ಈಚೆಗೆ ಫೈನಲಿ ರೆಡಿ ಆಯಿರು ಒಂಚಿ ಟರ್ನ್ ಆತಲೆಗೆ ಜಸ್ಟ್ ಬಾರದ ಬೆಲ್ಲದ ಮಲ್ಲಿಗೆ ಪೂಟು ಮಂದಿನ ಜಲ್ಲಿ ಅವು ಓಕೆ ಆಯ್ತು ನಂಬರ ಆಯಿತು ಬ್ರೈಡ್ ಮೇಲೆ ಹಾಕಿದ್ದು ಲಾಸ್ಟ್ ಟೈಮ್ ಒಂದು ಸಿಕ್ತಂಗೆ ಹೇರ್ ಸ್ಟೈಲ ಉಂಡು ಅಮ್ಮ ತಿಂಪಾವುದಿಲ್ಲೇರ ಅವಳು ನಾ ಮೇಕಪ್ ಮಾಡಿ ಬರೋದು ಬೇರೆ ಮದಿಮಲ್ಲ ಅಕ್ಕ ಇವರತ್ತ ಮೇಕಪ್ ಪೂರ ಆದ ಫಿನಿಶ್ ಆಗ್ತದೆ ನಾಟ್ ಬ್ರೈಡ್ನ ಮದಿಮಲ್ಲ ಅಕ್ಕನ ಮತ್ತು ಮನೇಲಿ ಎದ್ಕೊಂಡ ಶಾಸ್ತ್ರ ಉಂಡಿಗೆ ಅಂಚ ಹೆಚ್ಚಿನ ದಿಬ್ಬನ ಎದ್ಕೊಂಡ ಶಾಸ್ತ್ರ ಅಂಚ ಅಡೆ ಪೋಯರ ಅಂಚಾಕಲು ಹೆಂಗೆ ತಿಂಡಿನಂದು ಕೊಡ್ತಿತ್ತೇನೆ ದೀಕ್ಷಾಕಲು ಕೊಡ್ತಿತ್ತೇನೆ ಅನ್ನ ತಿಂದಾಲು ಶಾವಿಗೆ ಬೊಕ್ಕ ಬಜ್ಜಿಲ್ ಬೊಕ್ಕ ಕಾಫಿ ಇರ್ತದೆ ತರಬೇನೆ ಹಾಕೊಂಡು ನೋಡಿದ ಯಾಕಡೆ ಕಾಫಿ ಬರ್ದಿಕ್ಕೆ ಇತ್ತೇನೆ ಶಾವಿಗೆ ತಿನ್ನೋದಿಲ್ಲ ಈಗಲ ಈಗ ನಾನ್ ಬ್ರೈಡ್ದ ಫೈನಲ್ ಲುಕ್ ತೋಡದ ತೋಜಾಗ ಇದು ಬರ್ಬೇರ ಬರೋದು ರೆಡಿ ಆಯ್ತು ನಾನ್ ಬ್ರೈಡಲ್ಲಿ ಮದಿಮಲ್ಲ ಅಕ್ಕ ಹೇರ್ ಸ್ಟೈಲ್ ಬ್ಯಾಕ್ ಸೈಡ್ ಇಡಲೆ ಅಂಚ ಉಂಡು ಕೂದಲ ಅಂಚ ಉಂಡು ನಮ್ಮನ್ನ ದೀಕ್ಷ ಜ್ಯುವೆಲ್ಲರಿ ಪೂರ ಪಾಡಲಿಲ್ಲ ವಿಶೇಷದಾದ ಬಣ್ಣ ಬಾರದ ಬಣ್ಣದ ಮಟ್ಟದಿನ ಮಲ್ಲಿಗೆ ಪೂಟೆ ಅಂತ ಜಲ್ಲಿ ಬಾರದಿರಿ ಎಲ್ಲ ಆರ್ದೆ ಇದ್ದಾನೆ 2-3 ಸಲ ಬಾರ್ದೆ ಮತ್ತು ಇನ್ನು ಸರಂದಿನ ಪೂ ಬಟ್ ಓಕೆ ಸಾರಿ ಶೋಕೊಂಡು ಕೊಂಚಿ ರಬ್ಬರ್ ಬ್ಯಾಂಡ್ ಫೈನಲಿ ಯಾನ ಇಲ್ಲಗೆ ಬತ್ತೆ ಹಿಂಗೆ ಸತ್ಯ ಬಂತೆ ಸಾಕಾದು ಪೋತಲು ಬನ್ನಾಗ ಅಲ್ಪ ಅಲ್ಪ ಕರ್ಬು ಜ್ಯೂಸು ಕರ್ಬು ಜ್ಯೂಸು ಬೊಂಡದ ನೀರು ಪರೊಂದೆ ಬತ್ತೀನಿ ಈ ದೊಂಬುಗ ಆಪುಜಿ ಸತ್ಯವನ್ಪೆ ಬೊಕ್ಕ ಬನ್ನಗ ಯಾನ ಅಸ್ಲಿಯ ಓ
ಬ್ರ್ಯಾಂಡ್ ಗೊತ್ತು ಅಮೂಲ್ ದಕ್ಕನ ಆದಿಪ್ಪೋಡು ಮೇ ಬಿ ನಿಮ್ಮ ಬುಡುಕ್ ಪೂಜೆ ಸಾರಿ ಹಾಲು ಅಂಚ ಆಯ್ನ ಪತ್ತೊಂದು ಬತ್ತೆ ಎನ್ನ ಅಮ್ಮ ಮುರಾಂಡ್ ಇಂಚ ಪನ್ನೊಂದುಲ್ಲೇರಿ ದೊಂಬುಗ ಐಸ್ ಕ್ರೀಮ್ ಕನ ಅಂದು ಕನ ತಿತ್ತಜಿ ಯಾನೆನ್ಯ ಇನಿ ಮಿನಿ ಕೊನತಜಿನ ಇಂಕ ಪಿರಾನೆ ಕಡಪೂರ್ವೇರೆ ಅಂದು ಐಗೆ ಬಂದಾಗ ಪತ್ತೊಂದು ಬತ್ತೆ ಊಪರ್ ಐಸ್ ಕ್ರೀಮ್ ಪತ್ತೊಂದು ಬತ್ತೆ ನಿಕ್ಲೆ ತೋಜಾವೆ ಬಟ್ ನೆತ್ತ ಟೇಸ್ಟ್ ಮಾತ್ರ ಉಂಡತ ಅಮೇಜಿಂಗ್ ರಿಯಲ್ ಕುಕ್ಕು ತಿನ್ನೋದು ಖುಷಿ ಅಮೂಲ್ ನಕಲ್ನ ಅಸ್ಲಿ ಆಮ್ ಫ್ರಂಟ್ ಕ್ಯಾಮಡ್ ಗೊತ್ತಾಗ ಜಗದನ ಅವು ನಾಲ್ ಪತ್ತೊಂದು ಬತ್ತೆ ಬೊಕ ಮಾಸ ಪತ್ತೊಂದು ಬತ್ತೇವೆ ಮಾಸ ಬೊಕ ಅಮೂಲ್ ದಕಲ್ನ ಟೆಂಡರ್ ಕೋಕೋನಟ್ ಐಸ್ ಕ್ರೀಮ್ ಪತ್ತೊಂದು ಬತ್ತೆ ಅಮ್ಮಗ ಇದು ತಿನ್ಪರತಾನೆ ಬೊಕ ಕುಕ್ಕುದ ಸೀಸನ್ ಆತ ಅಂಚ ಪೂರ ಏನೇ ಪತ್ತೊಂದು ಬತ್ತೀನಿ ಕುಲ್ಲು ಎಂಕ್ಲ ಬೋರ್ಡ್ ಅವಳು ಅವು ಒಲ್ತಿಯೇ ಕುಕ್ಕು ಮೇರಿತ್ತಿನ ಕುಕ್ಕು ಪೂರ ಕೊಯ್ತೀನಿ ಮಾರೆ ಪೂರ ಕುಕ್ಕು ಕೊಯ್ತೇರಿ ಏತ್ ಅವತ್ತು ನಮಕ್ ಕೊಡ್ನಿ ಏರ್ ಕೊರ್ನಿ ಎದು ದಿನದ ಬಾಳೆ ಪುಂಜು ಅಂದ ಬಾಳೆ ಕೊಡ್ತೀವಿ ಒಂದು ಸೂಪರ್ ಉಂಡು ಮಾತ್ರ ನಿಗುಲ್ಲ ಟೇಸ್ಟ್ ಮಂತ್ ಪನ್ನೆ ಎಂಚ ಉಂಡು ಓಕೆ ಈ ವಿಡಿಯೋ ನಿಡಿಗೆ ಮುಕ್ತಾಯ ಮನ್ಪುನಂಚಿತ್ನ ಪೊರ್ತು ಬೈದನು ನಿಕ್ಲೈಗ ಎನ್ನ ಈ ವಿಡಿಯೋ ಇಷ್ಟ ಆತನ ನೆನ್ವೆ ಮೇಕ್ ಓವರ್ ಮಂತಿನ ಎಂಚ ಆತನ ಪಂಡದ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಂತ ಪನ್ಲೆ ನಿಕ್ಲೈಗೆ ಕುಡೊಂಜಿ ವಿಡಿಯೋ ತಿಕ್ವೆ ಅದನೆಟ ನಿಕ್ಲೆ ಮಾತೆರೆಗ್ಲ ಟಾಟಾ ಬಾಯ್ ಟೇಕ್ ಕೇರ್ ನನ್ನ ಗಟ್ಟಿ ಚೋಚ ಮೀದು ಎನ್ನ ಸ್ವೀಟ್ ಐಸ್ ಕ್ರೀಮ್ ಕೇಳೊಂದುಲ್ಲ ಅಲ್ಲ ಓಕೆ ನಿಕ್ಲೈಗೆ ನೆಕ್ಸ್ಟ್ ದಿಕ್ಕೆ ಕಥಾ ಬಾಯ್